ನಮಸ್ಕಾರ ಮಾತೆರಗ್ಲ ಎಂಚಲ್ಲರು ಎನ್ನ ಪ್ರೀತಿದ ಬಾಂಧವರೇ ಇನಿ ಎಂಕಲುಲ್ಲ ಎನ್ನ ಅಕ್ಕನಿಲ್ಲಡು ಯಾನು ಕಾಂಡೆ ಕೋಡೆ ಬೈದಿತ್ತೆ ಕೋಡೆ ಬರ್ತದ ಮೂಲೆ ಸೆಟ್ ಹಾಕ್ತಾರೆ ವಾರ ವಾರ ಮೂಲೆ ಸೆಟ್ ಹಾಕಿನಿ ಪಂಡ ಧರ್ಮದ ಒಣಸ್ತಿಕ್ಕಣ ಬಕ್ಕ ಇನಿ ಮಧ್ಯಾಹ್ನ ಎಂಕಲಿತ್ತು ಒಣಸ್ ಒಂಜಿ ಲಂಚ್ ಒಂಜಿ ಪ್ರಿಪೇರ್ ಆವೊಂದುಂಡು ಪ್ರಿಪೇರ್ ಪಂಡ ನಮ್ಮ ಕುಕ್ ಮೇರ್ ಮೈನ್ ಶೆಫ್ ಅಂಚಾದ್ ಎಂಕಲೆಗ್ ಚಪಾತಿ ಚಪಾತಿ ಬೊಕ್ಕ ಚಿಕನ್ ಕರಿ ಬೊಕ್ಕ ಬಾಯ್ಲ್ಡ್ ರೈಸ್ ಬೊಕ್ಕ ಕುಕ್ಕುದ ಚಟ್ನಿ ಉಂಡು ಬೇಪಾದಿನ ಕುಕ್ಕುದ ಚೋಕುದ ಚಟ್ನಿ ಉಂಡು. ಸೊ ಇನಿ ಒಂಜಿ ಎಡ್ಡೆ ಒಂಜಿ ಲಂಚ್ ಅದು ಪನ್ಪು ನಾವೇ ಎಂಕ್ ಜಪ್ಪುಜಿ ಗಂಜಿ ಮಾತ ಅಂಚ ಇನ್ನಿತ ಒಂಜಿ ಬ್ಲಾಗ್ ಎಂಕ್ ಶುರು ಮಲ್ತೊಂದುಲ್ಲ. ಸೊ ಮಾತೆರೆಗ್ಲ ಸೊಲ್ಮೆಲು ಅಂಚನೆ ಎಂಕಲ್ನ ಎಂಕಲ್ನ ಚಾನಲ್ ನಿಕುಲು ಸಬ್ಸ್ಕ್ರೈಬ್ ಮಂತುದು ಲೈಕ್ ಮಂತ್ ಶೇರ್ ಮನ್ಪುಲೆ ಎಂಕಲೆಗ್ ಸಪೋರ್ಟ್ ಮನ್ಪುಲೆ ಅಂಚ ಎಂಕಲ್ನ ಟೀನ್ ಇಲ್ಲೇರು ಒಂದೇ ಎಂಕಲ್ನ ಬಿಟ್ಟೆ ಜಕ್ಕೆದ ಅಜ್ಜಿ ಶುಂಠಿ ಬಿಟ್ಟೆ ಬೇರೆ ಇಂಟ್ರೊಡಕ್ಷನ್ ಕೊರಡು ಬಂದಾಣ ಮೇರಿಯನ್ನ ಪಲ್ದಿನ ಮಗಳು ಅಂಚ ದುಮ್ಮದ ಕಾಲುಡು ಪೂರ ಮಾಮ వంಡ ಒಂಜಿ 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 ಪೋಡಿದು ಪೂರ ಬರುತ್ತೆ ಮಕ್ಕಳು ಇತ್ತದ ಜೋಕುಲು ಪೊಡಿ ಬರ ನಮ್ಮ ಪೊಡಿ ಪಂಡ ಪೊಡಿ ಉಂಡಿರಗೆ ಒಬ್ಬ ದೇವರ ಅಂಚ ಒಂದೇ ಅಕ್ಕನ ಮಗಳು ಅಂಚ ನೆತ್ತ ಬೆರಿಕು ಕುಡಂಜನ ಕುಡಂಜನ ಬರ್ತಾರೆ ಮೂಲ್ಬಲ್ಲಿ ಮೇರು ಮೇರು ಮಲ್ಲಾರು ಮೇರು ಮಲ್ಲಾರು ಪಂಡ ಅರ್ನ ಬತ್ತಿನ ಇತ್ತದ ಬತ್ತಿನ ಅರ್ನಕ್ಕ ಮೆರ್ನ ಬುದಾರ್ ರಿಷಿಕಾ ಬಕ್ಕ ಮೆರ್ನ ಬುದಾರ್ ರಿಯಾ. ಒಂದು ಏರೊಂದು ಪನ್ಪು ಜಾವ ಸೀಕ್ರೆಟ್ ಏರ್ ಪಾಸೇನ ಎಂಕುಲು ಕುಡಂಜಿ ಒಂಜಿ ಅವು ಸಸ್ಪೆನ್ಸ್ ದಿದ್ದು ಒಂಜಿ ದಿನ ಇತ್ತನೆ ಚಾನಲ್ ಮಲ್ಪಾಡು ಏರೊಂದು ಇಂಟ್ರಡಕ್ಷನ್ ತುದುಪ್ಪರ್ ನಿಕುಲು. ಪದಗಳು ತುಂಬಿದ ಕವನವಿದೆಲ್ಲ ಹೃದಯವೇ ಅಡಗಿದೆ ಇರಲಿ, ಪದಗಳು ತುಂಬಿದ ಕವನವಿದೆಲ್ಲ ಹೃದಯವೇ ಅಡಗಿದೆ ಇರಲಿ, ನನ್ನ ಒಡೆತನ ನಿನದೆಯಲ್ಲ ಮೌನವೇ ಎಚ್ಚರವಿರಲಿ, ನಾ ಮೆಚ್ಚಿದ ಹುಡುಗನಿಗೆ ಕಾಣಿಕೆ ತಂದಿರುವೆ, ಈ ಪತ್ರದಿ ಬರೆದ ಪದಗಳನ್ನು ಚುಂಬಿಸಿ ಕಳಿಸಿರುವೆ. ಪಂದೊಂಜಿ ಅಡಿಗೆ ಜೋಕ್ಲಿ ಪೂರ ಎಂಟರ್ಟೈನ್ಮೆಂಟ್ ಬೋರ್ ಆರಲ್ಲ ಮಧ್ಯಾಹ್ನದ ಹೊರ್ತುಗು ಅಂಚ ಎಂಕಲ್ನ ಒಂಜಿ ಕಿನ್ನ ಮಟ್ಟದ ಒಂಜಿ ಎಂಟರ್ಟೈನ್ಮೆಂಟ್ ಅಂಚ ಎಂಕಲ್ನ ಒಂಜೊಂದು ಕಿನ್ನ ವ್ಲಾಗ್ ಮಾತೆರೆಗ್ಲ ಖುಷಿಯಾಗಿ ಬಂದೇನು ಬೊಕ್ಕ ಇಂಚೆನೆ ಮಸ್ತ್ ಮಸ್ತ್ ವೀಡಿಯೋ ಪಾಡೊಂದಿಪ್ಪುವ ನಿಕುಲು ಸಪೋರ್ಟ್ ಮಂತೊಂದಿಪ್ಪುಲೆ ಬೊಕ್ಕ ದಾದಣ್ಣಲ ಅಡಚಣೆ ಇತ್ತಂಡ ವಿಷಗಳಿಗೆ ಇತ್ತಿನ ಅಮೃತ ಅಡಿಗೆ ಮಲ್ತೊಂದು ಎಂಕಲೇನೊಂಜಿ ಮಾಪ್ ಮಂತುದು ಮಾತೆರ್ಲ ಸಹಕಾರ ಮಲ್ಪೊಡು ಪಂದ್ ಕೇನುವ. ಸೊ ಇನ್ನಿತ ಬ್ಲಾಗ್ನು ಇಡೆಗೆ ಉಂಟಾವೆ ತಿಕ್ಗ ಗಾಯ್ಸ್ ಯಾಕೆ ಬಡ ಒಂದೊಂದು ಜೋರು ಬಡ ಅಪ್ನ ಕೊಡ್ತು ಅಂಚತ್ತು ಪಾತೆರ್ ಮಾತ್ರ ಸ್ಟ್ರೆಂತ್ ಇಜ್ಜಿ. ಸೊ ಒನಸಾದ್ ಬಕ್ಕ ಬೈಯರ ಮೇಲೆ ಪುರ್ಸೊತ್ತಿತ್ತನ ಇನ್ನು ಕೆಲವು ಬ್ಯಾಲೆ ಉಂಡು ಎಲ್ಲೆಲ್ಲ ಇವರ ಗೌಜಿ ಗಮ್ಮತ್ತು ಬರೋಂಡು ಆರ್ ಸಿ ಬಿದ ಮ್ಯಾಚ್ ಬಿರೋ ಬರೋಂದುಂಡು. ಆರ್ ಸಿ ಬಿ ಈ ಸಲ ಕಪ್ಪು ನಮ್ಮದು ಅಂಚ ಅದು ಎಲ್ಲದ ಮ್ಯಾಚಿಗೆ ಪೂರ ಪ್ರಿಪರೇಷನ್ ಆರಂಡು. ಸೊ ನೆಕ್ಸ್ಟ್ ಬ್ಲಾಗ್ ನಾನು ಕೊಡರು ಪಾಡುವೆ. ಅಂಟಿಲ್ then ಮಾತೆರೆಗ್ಲ take care, good bye, see you. ಈ ಸಲ ಕಪ್ಪು ನಮ್ಮದೇ ನಮ್ಮದೇ ಅತಿ ನಮ್ಮದು ಅಂಚ ತಿಕ್ಕಿಗ. Bye guys, see you soon, tata.